ರಾಜನ್ನಿ ದಾನೆ ಮೂಲು ಆ ಬೇಲೆ ನಿಕ್ಲೆಡ್ದು ಮಾತ್ರ ಆಪುಂಡು ಅಂಚೆ ನಿಡೆ ಬತ್ತೀನಿ ಎಂಚ ನಿಕ್ಲೆಡ್ದು ಆವತ್ತ ರಾಜಣ್ಣ ಇಡೆ ಬತ್ತಿ ಬೊಕ್ಕ ಇರ್ನ ಬೇರೆ ಆಣುಂದೇ ಲೆಕ್ಕ ಇಡೆ ಬತ್ತದ ಪಿರ ಪೋಯಿನ ವಿಷಯ ನೆಚ್ಚಿ ಪಲ್ನೆಕ್ಕ ಬೇಲೆ ದೆಪ್ಪೆರಂಡು ಎಂಕುಲು ದೆಪ್ಪೆರೆಂದು ಎತ್ತಿನಾಕುಲು ಅವು ಗೊತ್ತುಂಟು ಐಕ್ಯತೆ ಇಡೆ ಬೈದಿನಿ ನೆಕ್ಸ್ಟ್ ಬೇತೆ ಬುಡಿ ಎರಡು ತೆಪ್ಪು ನಕಲಿಗೆ ಬುಡಿಯರ ಅತ ಪರ್ಲಕ್ಕ ಏಪ ಮುಗಿಪೋರು ಎಂಕಲ ರೇಂಜಿಗೆ ಬೇಲೆ ಬಜ್ಜಿ ಎಲ್ಯ ಇನ್ನು ಬಯ್ಯದೊಲೈ ಫಿನಿಶ್ ಮುಗಿಯುಂಡು ಅಡ್ವಾನ್ಸ್ ದಾಲ ಗೊಚ್ಚು ರಾಜಣ್ಣ ಈ ಬೇಲೆ ಆನಂದ ಎನ್ನಿಲೆ ಸರಿ ಅಪ್ಪಣ್ಣ ನಾನು ಬರ್ಪೆ ಎಂಚ ಯಾನ್ ಪನ್ನ ಬೇಲೆನು ಆಯ್ನಾತ್ ಬೇಗ ಮುಗಿಪ್ಲೆ ಇಜಿಂಡ ಎನ್ನ ಮುದೆಲುಗು ಬರು ಹಲೋ ಉಮೇಶ ಒಲ್ಲಯ್ಯ ಒಂದು ದಾದ ವಿಷಯ ಗೊತ್ತುಂಡ ಆ ಲಪಡ ಗ್ಯಾಂಗದ ಅಕ್ಕಲು ಇರುತ್ತ 3 ಜನ ಅಕ್ಕಲು ಈ ಸರ್ತಿ ಊರು ಲಗಡೆ ಬತ್ತುನಟ್ಟು ಉಳ್ಳೇರು ದಾದ ಗೊತ್ತುಂಡ ಈ ಸರ್ತಿ ನಮ್ಮ ಪುದರ ಊರ್ದ ಪುದರ ಆಲಾಪ ನಟ್ಟು ಈ ಸರ್ತಿ ಇತ್ತೆ ನಿಕ್ಲು ಓಲುಲ್ಲರ್ ಮಾರ್ರೆ ಓಲಿತ್ತಿನ ಮಲ್ಲೆಜ್ಜೆ ನಿಕ್ಲು ಬೇಲಂತದ್ದು ಬಲೆ ಮಾರ್ರೆ ಯಾನ್ ಹಾಕ್ಲೇನು ಫಾಲೋ ಮಲ್ತ ಪೋಪೆ ನಿಕ್ಲು ಇಂಕ ಫೋನ್ ಮಲ್ಕಲಿ ಬತ್ತದವ ಅಕ್ಕಲಿತ್ತೆ ಬಿದ್ದಾಡೊಂದುಲ್ಲೇರವ ಬಲೆ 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 ಅವ ಮಕ್ಕಳೇನು 10 ಗಂಟೆ ಏರ್ಲಿಜ್ಜಿರತ್ತ ಮಾರೆ ಬಲೆ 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 ಹಾಂ ಹಾಂ ಬಲೆ ಬಲೆ ಪೂರ ಮರ್ದು ಮುಗಿಪೋಚ್ ಮಾರ ಆಜಂತ ಮುದೇಲ್ ಗೊಂತೆ ಬಿಟ್ರಂಡು ಸುಣ್ಣ ಐದಲ ಬುಡಿ ಪೋಪೆ ನಿತ್ಯ ತೂಲಲ್ ಗಾಳಿ ಬಾಟ ಪೆಟ್ಟುಗುಲ ಈ ಪಂಪುಡು ಮರ್ದು ಬಿಡಂದು ಎತ್ತು ಸಮಯ ಬತ್ಯ ಗಾಳಿ ಗಾಲಿ ಓಡೆ ಪತ್ತುನಿ ಮಾರೆ ಪೈಪುನು ಮಿತ್ತು ಬತ್ತಾಡು ಮಾರೆ ಆ ಎಕ್ಕಿನೆಂಗೆಲೆ ಆ ಬಜ್ಜೆ ದೆಪ್ಪುಲೆ ಆ ಬಲ್ಲ ಉಮೇಶ ಬರ್ತದಲ್ಲ ಅಂಡ
ఈ మీటు నవీనిಲ್ಲ ఇది ఈ ಸರ್ತಿ ಬೂರ್ನಂದ ಜುಂಡಾನು ಓ ಒಕ್ಕ ಪದಪಾನು ಮಾರೆ ಬೈಜದೊಲೆ ಫಿನಿಸ್ ಅವಡೋರ ಮುಗಿಪ್ಪು ಮಾರೆ ನಿನ್ನ ಅಡ್ವಾನ್ಸ್ ಬೊಡ್ಚಿ ಬಂದು ಸೈತೆ ಪೋತೆಗೆ ಇಂದೆ ಓಲ್ಲಯ್ಯ ಕಲಾಟ ಉನಾಯ ಓಲ್ಲಯ್ಯ ಯಾನ್ ಉಲಾಯ್ಡ್ ಕಲಾಡ ಒಂದಿಲ್ಲ ಐತವ್ಲಾಯ್ಡ್ ಕುಲ್ ದೆಂಚ ಬಲ ಇಡೆ ಪಾಡ್ಯಾ ಗಾಲಿ ಮಾಡ್ಲ ಏ ಲೇ ಬೊಟ್ಟೆರೊಂಡೊಂದು ಪಂಡರತ್ತ ಯಾನ್ ಒಂಜಿ ಕೂಡ ಫಂಕ್ಷನ್ ಬೊಟ್ಟೊಂದಿತ್ತು ಮೂಲು ಬೊಟ್ಟೆರೊಂಡೊಂದು ತಂದು ಯಾನ್ ಅಲ್ಪದ ಫಂಕ್ಷನ್ ಬೊಟ್ಟು ಬೊಟ್ಟನೆ ಬಿಟ್ಟು ಸೀದಾ ಇಡ ಬತ್ತೆ ಮೂಲ್ತನೆ ಕೇರಳ ಬೇರೆ ಬೊಟ್ಟುಡಿ ಯಾನ್ ಕೂಡ ಫಂಕ್ಷನ್ ಬೋತು ಕೂಡ ಅವಳು ಬೊಟ್ಟೋಡ ಒಂಜಿ ವೇಳೆ ಬೊಟ್ಟೊಂಡ ಅವಳು ಪಾಟಿದಲ್ಲಿ ಕೂಡ ಹೆಂಗೆ ಬೊಟ್ಟಾರೆ ಮಂಡ ಸಮಂಟ ಇರಿಗೆ ಇದ್ದೇರೆ ಬೊಟ್ಟೋಡಿ ಅನ್ನ ಇರೇ ಬೊಟ್ಟೋಡ ಅದು ಮುಗ್ಲೆ ಬೊಟ್ಟೋಡ ವೈದ್ಯನ ಕ್ಲೋಟಿಗೆ ನಿಕ್ಕಂಕೆ ಬೊಟ್ಟೆ ಬಂದ್ಬಿಟ್ಟು ನಿಕ್ಕೆ ಎಂಕೆ ಬೊಟ್ಟೆಲ್ಲ ತಮಾರೆ ಲಕ್ಲೇ ಯಾವ್ದೆ ಉಮೇಶ ಹೆಂಗೆ ಬೊಟ್ಟೋಡೊಂದು ಆಸಕ್ತಿ ಮಾರೆ ಲಗಾಡಿದ ಬಾಡಿ ನಾನು ಓಲು ತತ್ತೆ ಹೇಳಿದ್ದು ಸುಳ್ಳಾಗಬಹುದು ನೋಡಿದ್ದು ಸುಳ್ಳಾಗಬಹುದು ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು ಅಣ್ಣ ಯಾರು ಬೈದೆ ಯಾನ್ ತೂತಿನ ಜೋರ ಒಂದು ನಿಮಿಷ ಆಜನ್ನೊಂದು ಲೆಕ್ಕ ಲಕ್ಕ ಲಕ್ಕವೆ ದೇ ಎಂಚಿನೇ ಜಪ್ಪುನ ಪೊರ್ತೆ ಅಲ್ಲೇ ಏರ ಬೈದೆ ಅಲ್ಲೇ ಬೈದಿನತಿ ಆ ರಾಜನೇ ಹಿಡ್ದಾನೆ ಮೂಲು ಎನ್ನ ಒಂಜಿ ಬೇಲೆ ಹೊಡಿತದೆ ಆ ಬೇಲೆ ನಿಕ್ಲೆಡ್ ತೇಪ ನಿಕ್ಲೆಂತು ಬೇಲೆ ಜಂದು ಉಲ್ಲರತ ಈ ದಾಳ ಮಂಡೆ ಚಾಲ್ ಪೊಚ್ಚಿ ಎಂಕುಳ ಐಕುಪ್ಪುಣತಿ ಬೇಲೆ ಆನಂದ ನಿಲ್ಲಿ ಪಲ್ನೆಕ ಬೇಲೆ ಬೇಲೆ ಪಂಡ ತೆಪ್ಪೆರೆತ್ತನು ಬಜ್ಜ ಇಲ್ಲ ಬಲ್ಲೆಲ್ಲ ಎಂಕುಲ್ ದೆಪ್ಪೆರಿಂದ ಎತ್ತಿನ ಜಬ್ಬ ಏರ್ಬೇಕು ಕುಟುದೀತೀನಿ ಒಗ ಈಡ್ದಾನೆ ಮಸಾಲ ಪುಣ್ಯ ಅವು ಆಯ ಮುನಿ ಕೋರಿ ಮಲ್ಪರೆ ಕೂಟಿದ್ದೀನಿ ನೆಕ್ಸ್ಟ್ ಅಬ್ಬ ಹೆಕ್ ದಾದೆ ಅರ್ಧ ಚಂದಿವಂತೆ ಇಂಗ್ಲೀಷ್ ಆನ ಸಾವು ಈರ್ ಪಲ್ಲೆ ಬೇತೆ ಬೇತ ಬುಡಿಯರ್ ಎತ್ತನು ಮರ್ತು ಬಿಟ್ರೆ ಎತ್ತನು ತೋಟಕ್ಕೆ ಆಜ ನನ್ ತೂಲೆ ನಮ್ಮೊಂಜಿ ಆತ್ಮಲ್ಲ ತೋಟದ ಬಲ್ಲೆ ದೆಪ್ಪು ನಮಕೊಂಚಿ ಮರ್ತು ಬಿಡಿಯರ ಒಂದ ತಾನೆ ಬಿಡಿಯಾರ ಒಗ ಅತ್ತ ಆತ ಆತ ಒಂದು ಪೂರ ಇಯೇ ಪಾತ್ರ ನೆಂಕ ದಾಲಿಜ್ಜ ದೇ ಮಂಡ್ಯ ಚಾನಲ್ ಬೋಜಿ ಒಂಜಿ 10 ಗಂಗು ಉಂಬೇರ್ 10 ಮರ್ದು ಉಡ್ಪಿ ಏಪ ಮುಗಿಪರ್ ಪನ್ಲಕ್ಕ ತೊಲೆ ಈರ್ನ ಬಜ್ಜಿ ಎಲ್ಲಿಯ ಬೇಗ್ಲ ಗೊತ್ತಾನ ಈ ಜನ ಬದುತ್ತೀನಿ ಛೇ ತೋಟನೆ ಆ ತೋಟ ನಮಕ್ ರಟ್ಟು ಸಾರ ಕಂಗದೈಕ ಮರ್ದು ಬಿಡ್ಪುನಾಕ್ಲೆಗ್ ಬೇರೆ ನೈಜ ಅಂತ ಎಲ್ಲಿಯ ಮಲ್ಲ ಸಂಗತ್ಯ ಅಂತೂ ನಂಕ್ ಮಲ್ಪೆರ ಬೇಲೆ ಒಂಜಿ ವಾರದಲ್ಲೇ ಬೇಲೆ ಮುಗಿತು ಕೊರ್ಲೆ ಹಾ ಇರ್ನ ಒಂಜಿ ವಾರಡ್ ಬೇಲೆ ಫಿನಿಸ್ ಅಬ್ಬ ಆಮೇಟ್ ಫಿನಿಶ್ ಆಯ್ನೇಟ ನಿಜನ ಇಮೇಟ್ ಚಂಡಿ ಆಪನ ಮುಕ್ಕಲ ಇಂಗ್ಲೀಷ್ ಇಡ್ ಫಿನಿಶ್ ಬಂಡ ಮುಗಿ ನಿಂದು ಆಕ್ಲೆ ಒಂದು ಇಂಗ್ಲೀಷ್ ಗೊತ್ತಿದ್ದ ಸರಿ ಸರಿ ಅಡ್ವಾನ್ಸ್ ದಲ್ಲ ಬೋರ್ಡ್ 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 ಒಂತೆ ಬೋರ್ಡ್ ಬರ್ಚ್ ಬೇಲೆ ತೂ ದಾಯ್ ಬಕ್ಕ ಕೊರ್ಲೆ ತೂದಾಯ ಕನ್ಯ ಪೊಣ್ಣು ಕೊರ್ಪುನು ಸೈತ್ಯ పోయి ಮಾರೆ ఆయనే పెట్రోల్ కాచిదం데 ఏరేన బైక్ ఇడి పోపును మారే అడ్వాన్స్ కొర్పునలా ముడిచివండి ఇతే మర్తుడుపున పంపు కింద పడికే ఆపును సామాన్ అతవే పంపు కిత దాదా అల్పనుందు ಖಾಲಿ ಹೊಡ್ಲಿ ಅವಂದ ಆತು ಎಂಕುಲ್ ಬುಡ್ಪ ಬುಡ್ಪ ಸರಿ ಅಪ್ಪಣ್ಣ ಏನ್ ಬರ್ಪೆ ಆವಾ ಓಲೆ ಎಂಕು ಉಚ್ಚು ಒಪ್ಪೆರಂಡು ಅಲ್ಲಕ್ಕ ಎನ್ನ ಬೇಲೆನ ಆಯ್ನಾತು ಬೇಗ ಮುಗಿತು ಕೊರ್ಲೆ ಹಾ ಇಜಿಂಡ ಎನ್ನ ಮುದೆಲುಗು ಬರು ಮಂಡೆ ಚಾಲ್ ಬೋಜಿ ಇರ್ನ ಮುದೆಲ್ಗಲ ಬುಡ್ಪ ಎಂಕುಲ್ ಬಿಡೋಲೆತ್ತ ಆವಾ ಆವಾ ಅವರ ಮರ್ದುಂಡದ ಬೋಡೈನ ಲೇಟ್ ಓಯ್ ದೂರ ಅವು ಸುಮ್ಮನೆ ಕಾಲ್ ಮಾಡ್ತೀರಿ ಕೊಟ್ಟರುಂಡಿ ಏರು ಸುರೇಶನ್ನ ಹಾ. ಒಕ್ಕಡೆ ಮಾರ್ಯ ಯಾನ ಫಂಕ್ಷನ್ ಅಲ್ಲಿ ಬೊಟ್ಟೊಂದಿತ್ತೆ ಯಾನ್ ಮೂಲ್ ಬೊಟ್ಟೆರೊಂಡು ತಂದು ಆ ಬೊಟ್ಟು ಸ್ವಲ್ಪ ಬೊಟ್ಟು ನಾನು ಬಂದು ಸೀದಾ ಇಡ ಬಟ್ಟೆ ಅಂದ ಮೂಲ್ ಬೊಟ್ಟೆರೊಂಡು ಏರಗೊಂಡು ಏರಗ್ಲಿ ಈಗ ಬೊಟ್ಟೆರೊಂಡು ಅಂದಿ ಬಾರಿ ಇಷ್ಟ ಆಯ್ತು ಗೊತ್ತಾರೆ ಬೊಟ್ಟೆರೊಂದು ಪೋಯ್ ಮೇ ನಮ್ಮ ಫಂಕ್ಷನ್ ಅಲ್ಲಿ ಪೋಯ್ ಬೊಟ್ಟಿದಾವು ಅಲ್ಲಿ ಬೊಟ್ಟೆರೊಂಡು ಒಂಜಾ ನಮಕ್ ಬೊಟ್ಟರೆ ಇಜಿಂಡ ಅಂಕ ಹಾಕಿ ಬೊಟ್ಟು ಓದಿ ಸೈಕಲ ಸುಧಾರ್ಸನ್ನು ಕರೋಣ ಬೇ ಕಣ್ಣಗು ತೋಚುನ ಮಾತಲ ಸತ್ಯಗೂ ಕೈತಲಾದು ಪಂದು ಬೆರಿಯೆ ಬರ್ಪಿ ನೀರೆಲ್ಲ ಒರೋರ ಬರಿಟ್ಟು ತೂಪಿನ ಎಡ ಸತ್ಯನು ದೆಂಗ ಉಂಡು ತುಳಿತು ತುಳಿತದು ತುಂಡನೆ ನಿಜ ಮೋನೆದ ಸತ್ಯದ ಸಾರ ಕಣ್ಣೆದುರುಗು ಬರು ಒರಿಯನ ಮೈಮೋನೆ ರೂಪ ಬೊಕ್ಕದ್ದೆ ಕಿಡು ಅಕ್ಲೆನ ಲಪ್ಪು ನವು ತಪ್ಪು ಅಕ್ಲೆನ ಉಳದುನಿಪು ಕಜ್ಜದ ಕೊಟ್ಯ ಬೇತೆನೇ ಇಪ್ಪುಂಡು